ನಮಸ್ಕಾರ ಮಾತೆರೆಗ್ಲ ಯಾನ್ ಪ್ರವೀಶ್ ಕುಮಾರ್ ಒಂಜಿ ವಿಶೇಷವಾಯಿನಂಚಿನ ವಿಭಿನ್ನವಾಯಿನಂಚಿನ ಒಂಜಿ ಯೂಟ್ಯೂಬ್ ಚಾನಲ್ನ ನಿಕ್ಲ ದುಂಬು ಕನವಡು ಪಂಪಿನ ಉದ್ದೇಶಡ್ ದುಂಬು ಬೈದೆ. ಇದತ್ತ ಮದೆಟ್ಟಿಪ್ಪುನಂಚಿನ ಕೆಲವೊಂಜಿ ವಸ್ತುಲಾದಿಪ್ಪು ವ್ಯಕ್ತಿಲಾದಿಪ್ಪು ಕೆಲವೊಂಜಿ ಜಾಗೆಲಾದಿಪ್ಪು ದಿನ ಮಾತ ದುಂಬು ಕನತದು ಯುವ ಜನತೆಗೆ ತೆರಿಪೋಡಾಯಿನ ಅಗತ್ಯ ಮಸ್ತು ಉಂಡು. ಐಕ್ ಬೋಡಾದು ಈ ಒಂಜಿ ಮಹತ್ತರವಾಯಿನಂಚಿನ ಎಲ್ಲಿಯ ಬೇಲೆಂದೆನ್ನುವೆ ಏನು ನಿಗ್ಲ ದುಂಬು ಕನವಡು ಯುವ ಜನತೆಗೆ ತೆರಿಪಾವಡು ಪನ್ಪುನ ಉದ್ದೇಶಡ್ ತುಂಬು ಬೈದೆ. ಯೂಟ್ಯೂಬ್ ಚಾನಲ್ ದಪ್ಪುದರು ಪಡುಪಿರೆ ಅವಾಗ ಪಡುಪಿರೆನು ಮಾತಿರಲ್ಲ ಸಬ್ಸ್ಕ್ರೈಬ್ ಮಲ್ಪೋಡು, ಶೇರ್ ಮಲ್ಪೋಡು, ಲೈಕ್ ಮಲ್ಪೋಡು ಒಂದು ಮುಖ್ಯವಾದ ಉಂಡು. ಅವಾಗ ನಿಗ್ಲಡ ಈ ಮೂಲಕವಾದ ಐನೇನು ಕೇನೊಂದುಲ್ಲೆ ಅಂಚೆನೆ ಕೆಲವರೆಗೂ ಒಂಜಿ ಸಂಶಯ ಪಡುದು ಪಡುಪಿರೆ ಪಂಡದ ಆದ ಕೆಲವರಿಗೆ ಗೊತ್ತಿಪ್ಪು ಅಲ್ಲ ಇತ್ತದ ಯುವ ಜನತೆಗೆ ಗೊತ್ತಿಪ್ಪು ನಂಚಿನ ಸಂದರ್ಭ ಮಸ್ತ್ ಕಮ್ಮಿ ಉಂಡು. ಅಂಚ ಪಡುಪಿರೆ ಪಂಡಂದಾಂಡ ಒಂಜಿ ಇತಿಹಾಸ ಇಪ್ಪುನಂಚಿನ ಮಲ್ಲ ಇಲ್ಲದಿಪ್ಪು ದೈವಲು ಉಪ್ಪುನಂಚಿನ ದೈವ ಚಾವಡಿ ಇಪ್ಪುನಂಚಿನ ದೈವ ಮಂಚ ಉಪ್ಪುನ ಮನೆ ಮಂಚ ಇಪ್ಪುನಂಚಿನ ಇಲ್ಲಾಗ ಪೋಪುನಂಚಿನ ಎದುರುಡು ಇಪ್ಪುನಂಚಿನ ಒಂಜಿ ದ್ವಾರ ಅತ್ತಂದ ನಮ್ಮ ದೇವಸ್ಥಾನದ ಎಂಚ ಗೋಪುರ ಮಲ್ಲ ಗೋಪುರ ಪನ್ಪಿರದ ಗೋದ ಮುಖ ಇಪ್ಪುನಂಚಿನ ಗೋಪುರ ಇಪ್ಪುಂಡು ಅವು ಎಂಚ ಉಪ್ಪುಂಡು ಅವೆಲೆಕ್ಕ ಇಂಚಿನಂಚಿನ ಈ ರೀತಿ ಇಪ್ಪುನಂಚಿನ ತರವಾಡದ ಮಲ್ಲ ಇಲ್ಲಾಲು ಪೋಪುನಂಚಿನ ಎದುರುಡು ಪಡುಪಿರೆ ಉಪ್ಪುಂಡು. ಆ ಪಡುಪಿರೆ ಎಂಚ ಉಪ್ಪುಂಡು ವಾ ರೀತಿ ಉಪ್ಪುಂಡು ಪನ್ಪುನಂಚಿನ ವಿಚಾರನ ಯಾನು ಆಯ್ನಾತು ಬೇಗೋಡು ಒಂಜಿ ವೀಡಿಯೋಡು ನಿಕ್ಲ ದುಂಬು ತೆರಿಪ ಅಂತೊಲ್ಲೆ. ಅವಾಗ ನಿಕ್ಲ ಆಡೆವುಟ ಮಲ್ಪೋಡು ಐನಂಜಿ ಸಬ್ಸ್ಕ್ರೈಬ್ ಮಲ್ಪೋಡು ಪಡುಪಿರೆನು ಸಬ್ಸ್ಕ್ರೈಬ್ ಮಲ್ಪೋಡು, ಲೈಕ್ ಮಲ್ಪೋಡು, ಶೇರ್ ಮಲ್ಪೋಡು. ಸೋಲ್ಮೇಲು ನಮಸ್ಕಾರ.